ಬಾರಿ ಟೇಸ್ಟ್ ಆತುಂಡು. ಆ ಸೀಕ್ರೆಟ್ ಚಟ್ನಿ ಬಂಡತೆ, ಒಂದೇ ಚಟ್ನಿ, ಒಂದು ಚಟ್ನಿಗೆ ಯಾಪಲ ತಿಂದುಪ್ಪಾರು. ಇತ್ತೆ ಸುರುಕಾದ್ ಒಂಜಿ ಬನಲೆಗ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊನ್ಗ 1 ಟೀ ಸ್ಪೂನ್ ದಾತ್, 4 ಟೇಬಲ್ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ, 5 ಟೇಬಲ್ ಸ್ಪೂನ್ ದಾತ್ ಕಬಾಬ್ ಮಸಾಲ ಓ ಬ್ರ್ಯಾಂಡ್ ದಲ ಆಪುಂಡು. ನನ ಒಂದೆಕ್ ಕೊತ್ತಂಬರಿ ಪುದೀನ ಕಾಯಿ ಮುಂಚಿ ಕಡೆ ದೀತಿನಂಚಿನ ಪೇಸ್ಟ್ ಪಾಡೊಂದುಲ್ಲ. ಒಂಜಿ 20 ಗ್ರಾಮ್ ದಾತ್ ಯಾವುಂಡು, ಕಾಯಿ ಮುಂಚಿ ಒಂಜಿ ಯಾವುಂಡು, ಕೊತ್ತಂಬರಿ ಪೊಡಿ 1 ಟೀ ಸ್ಪೂನ್, ನನ ಒಂದೆಕ್ ರುಚಿಗೆ ಬಡನೆ ತುಪ್ಪು, ನನ ಜೀರಿಗೆದ ಪೊಡಿ 1 ಟೇಬಲ್ ಸ್ಪೂನ್ ದಾತ್, ಮಂಜೊಲ್ ಅರ್ಧ ಟೇಬಲ್ ಸ್ಪೂನು, ಕಸೂರಿ ಮೇಥಿ ಅರ್ಧ ಟೇಬಲ್ ಸ್ಪೂನ್. ಇತ್ತೆ ನಮ್ಮ ಒಂದಕ್ಕೆ 2 ಟೀ ಸ್ಪೂನ್ ದಾತ್ ಕಡಲೆ ಹಿಟ್ಟನ್ನು ಪಾಡೋಣ್ಗ. ಕಡಲೆ ಹಿಟ್ಟು ದಾಯ ಪಾಡ್ನ ಎಡ್ಡೆ ಕೋಟಿಂಗ್ ಎಡ್ಡೆ ಬರ್ಪುಂಡು ಅಂಚಾದ್. ಬೊಕ್ಕ ನನ ಒಂದಕ್ಕೆ ಅರ್ಧ ಟೀ ಸ್ಪೂನ್ ದಾತ್ ಕಾರ್ನ್ಫ್ಲವರ್ ಪಾಡೋಣ್ಗ. ಕಾರ್ನ್ಫ್ಲವರ್ ದಾಯ ಪಾಡ್ನ ಕೋಟಿಂಗ್ ಎಡ್ಡೆ ಬರ್ಪುಂಡು ಬೊಕ್ಕ ಕ್ರಿಸ್ಪಿ ಆದ್ ಬರ್ಪುಂಡು. ನನ ಒಂದಕ್ಕೆ ಮೇಯ್ನ್ ಆಯಿನಂಚಿನ ಬೇರ್ ಸೊಪ್ಪು, ಬೇರ್ ಸೊಪ್ಪು ಬೋಡೆ ಒಂದು ಆಪ್ಷನಲ್ ಆತು, ಒಂದು ಬೋಡೆ ಆಪುಂಡು. ಟೇಸ್ಟ್ ಬರ್ಪಿನಿ ಒಂದೇಟು. ನನ ಒಂಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ತನ್ಗ, ಪೇಸ್ಟ್ ದಾಲಕ ಮಲ್ತನ್ಗ. ಪ್ರಾನ್ಸ್ ಕೋಳಿ ವಡ ಗೆಡ್ಡೆ ಟೇಸ್ಟ್ ಬರ್ಪಿನಿ ಬೇರ್ ಸೊಪ್ಪು. ಬೊಕ್ಕ ಯಾನ್ ಮಲ್ತಿನ ಅಂಚಿನ ಮಸಾಲನೆ ಫಾಲೋ ಮಲ್ತೊಂದು ಮಲ್ತಾಡ ಶೋಕ್ ಆದ್ ಬರ್ಪುಂಡು, ಟೇಸ್ಟ್ ಆದ್ ಬರ್ಪುಂಡು. ಒಂದಿನ ಫುಲ್ ಮಿಕ್ಸ್ ಮಲ್ತೊನ್ಗ ಅಂತ ಪೇಸ್ಟ್ ಲೆಕ್ಕ ಮಲ್ತೊನ್ಗ. ಇತ್ತೊಂದು ಕರೆಕ್ಟ್ ಆತುಂಡು. ನನ ಒಂದಕ್ಕೆ ಪ್ರಾನ್ಸ್ ಪಾಡೋನ್ಗ. ಪ್ರಾನ್ಸ್ ತುಲೆ ಮಲ್ಲ ಮಲ್ಲ ಪ್ರಾನ್ಸ್ ಬಾರಿ ಶೋಕ್ ಆದ್ ಆಪುಂಡು. ಮಲ್ಲ ಇತ್ತಿನ ಎಡ್ಡೆ ಟೇಸ್ಟ್ ಉಪ್ಪುಂಡು. ಇತ್ತೆ ಪಾಡ್ದ ಸಮ ಮಿಕ್ಸ್ ಮಲ್ಪಲೆ, ಮಸಾಲ ಪೂರೆಕ್ಲು 10 ಲೆಕ್ಕ ಮಿಕ್ಸ್ ಮಲ್ಪಲೆ. ಉಂದೆನೊಂಜಿ ಒಂಜಿ ರಡ್ಡೆ ಹಿಡ್ದು 3 ಗಂಟೆ ಅಂಡಲ ಇಂಚೆನ್ ಮ್ಯಾರಿನೇಷನ್ ದೀವೊಡು. ದೇಪಂಡ ಎಡ್ಡೆ ಹೋಯ್ತು ಒಂದು ಟೇಸ್ಟ್ ಆದ್ ಆಪುಂಡು. ನಮ್ಮ ಅರ್ಧ ಗಂಟೆ ದೀದ್ಲ ಫ್ರೈ ಮಲ್ಪೊಲಿ. ಉಂದೆಕ್ ಎಡ್ಡೆ ಟೇಸ್ಟ್ ಕೊರ್ಪಿನೇ ಉಂದೆದ ಚಟ್ನಿ, ಅವೇ ಸೀಕ್ರೆಟ್ ಚಟ್ನಿ, ಅವೇ ಪಂದ್ ಕೊರ್ಪೆ ಇಂಚ ಅಂತಂದು. ಒಂದು ಅಲ್ಲ ಮ್ಯಾರಿನೇಷನ್ ಅವರ 3 ಗಂಟೆ ದೀದ್ ಬುಡ್ಕ ಇಂಚೆನೆ. ಇತ್ತೆ ನಮ್ಮ ಸೀಕ್ರೆಟ್ ಚಟ್ನಿ ಮಲ್ಪುಗ. ತು ಲೈಕ್ 7 ಬೆಳ್ಳುಳ್ಳಿ ಪಾಡೋನುಡು, ಬೊಕ್ಕ ಒಂಜಿ ನೀರುಳ್ಳಿ, ಒಂಜಿ ಇಡಿ ಕಾಯಿ ಮುಂಚಿ, ಅರ್ಧ ಟೊಮೆಟೊ ಬೊಕ್ಕ ಒಂಜಿ ಕಿಂಜ ಸೈಜ್ದ ಪುಳಿಗೆ ನೋಡು. ನನ ಒಂದೆಕ್ ಪುದೀನ ಒಂಜಿ 10 ಗ್ರಾಮ್ ದಾತ್, ಒಂಜಿ 20 ಗ್ರಾಮ್ ದಾತ್ ಕೊತ್ತಂಬರಿ ಸೊಪ್ಪು, ರುಚಿಗೆ ಬೋಡಾಯಿನ ತುಪ್ಪು, ಬೊಕ್ಕ ಕಡೆಯಂಡ್ರೆ ಬೋಡಾಯಿನಾತ್ ನೀರು ಪಾಡೋ ನೋಡು. ಮುಂದಿನ ಗ್ರೈಂಡ್ ಮಲ್ತ್ ಪಸಂಬರ್ಕ. ನಮ್ಮ ಚಟ್ನಿ ರೆಡಿ ಆತುಂಡು, ಬಾರಿ ಶೋಕ್ ಬೈದುಂಡು. ಒಂದು ವಾರ ನಿಗಲ್ ಮಲ್ತ್ ತೂವೊಡೆ ಒಂದು ಬಾರಿ ಶೋಕ್ ಆಪುಂಡು ಚಟ್ನಿ. ಅವ್ಲ ಪ್ರಾನ್ಸ್ ತೊಟ್ಟುಗು ಪನ್ಪಿನ ಬುಡ್ಚಿ ಬಾರಿ. ನಮ್ಮ ಬನಲ್ಲಿ ಎಣ್ಣೆ ದಿತ್ತ, ಎಣ್ಣೆ ಬೆಚ್ಚಾತು. ನಾನು ಒಂಜೊಂಜಿ ಪ್ರಾನ್ಸ್ ಬುಡೊಂಬರ್ಕ. ನಿಗಲ್ ಏಪಲ ಪ್ರಾನ್ಸ್ ಬುಡ್ನಾಗ ಆಯ್ನಾತ್ ಗ್ಯಾಸ್ ಫುಲ್ ಎದಿಲೆ ಸಿಮ್ಮುಡ್ ದೇವರ ಪೋಡ್ಚಿ. ಸಿಮ್ಮುಡ್ ತಿನ್ಸತ್ತಿಗೆ ಎಣ್ಣೆ ಇಪ್ಪುಂಡು. ಇತ್ತೆ ಒಂಜಿ ಸೈಡ್ ಫ್ರೈ ಆಂಡ್ ಅವೆನ್ ತಿರ್ಗಾದ್ ಪಾಡ್ಗ. ನಿಗಲೆ ಒಂಜಿ ವೇಳೆ ಮಸಾಲ ಹೆಚ್ಚ ಬೋಡಂಡ ಅಂತ ಕೋಟಿಂಗ್ ಹೆಚ್ಚ ಬೋಡಂಡ ಕಡಲೆ ಹಿಟ್ಟು ಅಂತ ಹೆಚ್ಚ ಬಾಡ್ಲೆ, ಬೊಕ್ಕ ಕಾರ್ನ್ಫ್ಲೋರ್ ಅಂತ ಹೆಚ್ಚ ಬಾಡ್ಲೆ. ಇಜ್ಜಿಡ ಉಂದೇ ಯಾವುಂಡು ನಮ್ಮ ಚಟ್ನಿ ದೊಟ್ಟುಗು ಮುರ್ಕ ತಿನ್ನಾಗ ಒಂದು ಖಾರ ಬೊಕ್ಕ ಉಪ್ಪು ಕರೆಕ್ಟ್ ಆಪುಂಡು. ಐಕಾದ್ ನಮ್ಮ ಹದಾ ಕೋಟಿಂಗ್ ಮಲ್ದಿನಿ. ಒಂದು ಫ್ರೈ ಆವೊಂದುಂಡು. ನನ ಒಂದೆಕ್ ಒಂಜಿ ಎಸಲ್ದಾತ್ ಬೇರ್ ಸೊಪ್ಪು ಪಾಡ್ಗ. ಬೇರ್ ಸೊಪ್ಪು ಪಾಡ್ನೇಟ್ ಎಡ್ಡೆ ಸ್ಮೆಲ್ ಬರ್ಪುಂಡು. ಉಂದೆಕ್ ಪ್ರಾನ್ಸ್ ಕೋಳಿ ವಡ ಗುಂಡತೆ ಅವೇ ಮೇಯ್ನ್. ಐಕಾದ್ ಅವೇನೊಂಜಿ ತಪ್ಪಾವೊಡ್ಚಿ ಅವು ಪಾಡೊಡೆ. ಉಂದಿತ್ತೆ ಕಡಕ್ ಮಲ್ತ್ ಫ್ರೈ ಮಲ್ತೊನ್ಗ. ಇತ್ತೆ ಫ್ರೈ ಆತುಂಡು ತೂಲೆ ಎಂಚ ಬೈದುಂಡು ತೂಲೆ, ಕೆಂಪು ಕೆಂಪಾದ್ ಕ್ರಿಸ್ಪಿ ಆದ್ ಬೈದುಂಡು. ಇತ್ತೆ ಉಂದೆನ್ ಫ್ರೈ ಮಲ್ತಿನಿ ಇನ್ನೊಂಜಿ ಬಾರೆದಿರೆಕ್ ಪಾಡೊನ್ಗ. ತೂಲೆ ಬಾರಿ ಶೋಕ್ ಬೈದುಂಡು, ಕ್ರಿಸ್ಪಿ ಆದ್ ಸೂಪರ್ ಬೈದುಂಡು. ಉಂದೆನ್ ನಿಗಲ್ಲ ಇಲ್ಲ ಟ್ರೈ ಮಲ್ಪಲೆ, ಎಂಚ ಆತುಂಡು ಪಂದ್ comment box comment ಮಲ್ಪಲೆ. ಉಂದು ರೆಸಿಪಿ ಇಷ್ಟ ಆಯ್ತು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್.